ಗೈಸ್ ಮಾತಿರಲ್ಲ ಗಡಿನ ಹೊಸ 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 ವ್ಲಾಗ್ ಸ್ವಾಗತ. ಸೊ ಗೈಸ್ ಇನಿ ನಮ್ಮ ಯಾನು ದೊಡ್ಡ ಅಜ್ಜ ಬೊಕ ಕೈತಲ್ ನಮ್ಮ ನಿಕ್ಕಿ ಬೊಕ ಸುಮಿತ್ರ ಆಂಟಿ ಬೊಕ ಬಾಲೆ ಅಂಶು ಆ ಐದು ಜನ ನಮ್ಮ ಕಾರ್ಡ್ ನಮ್ಮ ಕೊಮ್ಮಂಗಲ್ಲ ಪೋಂದುಲ್ಲ. ಕೊಮ್ಮಂಗಲ ಒಂಜಿ ಕೊರತಿ ಪಾರೆ ಉಂಡು ಗೈಸ್, ಭಯಂಕರ ಕಾರ್ಣಿಕದ ಸ್ವಲ್ಪ ಕೈ ಮುಗಿಯೋಡೊಂದು ಸುಮಾರು ದಿನ ಪನ್ನೊಂದು ಇತ್ತೇರು ಅಂಚೆ ನನ್ನ ಕೊಡಿ ಲೆತ್ತಿರು ಕತ್ತಲೆ ಪೋಯರುಂಡು ಮಗ ಬಂದಿದ್ದು ಅಂಚೆ ದಿನ ನಮ್ಮೈತೆ ಪೋಂದುಲ್ಲ. ಓಕೆ ಸೊ ನಿಕ್ಕಿಲ ಅಂಶನಲ್ಲ ಕನ್ಫರ್ಮ್ ಇಜ್ಜಿಗೆ. ಸೊ ನಮ್ಮ ಕೊಮ್ಮಂಗಲ್ಗೆ ಬೈದ ಕೊರತೆ ಗಿರಿಪೇಕು. ಸೊ ಮೂಲು ದೊಡ್ಡ ನಕಲು ಎದುರು ಪೋಂದಿಲ್ಲೇರು. ಸೊ ನಿಶೀಲ ನಿಕ್ಕಿಲ ಬೊಕ್ಕ ನಮ್ಮ ಅಂಶಲ ಸ್ಕೂಟರ್ ಬರೋದಿಲ್ಲೇರು. ಸೊ ಅಕ್ಲಿಗೆ ವೆಯ್ಟಿಂಗ್ ಅಕ್ಲಿಗೆ ಹುಟ್ಟು ಸೊ ಚೂರು ಕನ್ಫ್ಯೂಸ್ ಆಂಡ್ ಅಂಚ ಮೂಲುಂತು ಅಂದೆ ಸ್ವಲ್ಪ ಪೋಡದು ಕೈ ಮುಗ್ಗೇರೆ. ಓಕೆ ನಮ್ಮ ಕೊರತಿ ಬಾರಿಗೆ ಬೈದ. ಸೊ ನಮ್ಮ ಉಂತರ ನಮ್ಮ ರೆಡ್ಡಿ ಕ್ಯಾಂಡಿಡೇಟ್ಸ್ ಒಂಜಿ ಅಂಶು ನಿಕ್ಕಿ ಒಂದು ನಮ್ಮ ನಿಶಿ ಮಾಸ್ಕ್ ತಾತು ಬೆರ್ನಿಲ್ಲೆ ಅಂದು ನಿಶಿ. ಸೊ ಅಜ್ಜ ಸುಮಿತ್ರ ಆಂಟಿ ಬೊಕ್ಕ ದೊಡ್ಡನ ಕೈ ಮುಗಿದಾತನಲ್ಪ. ಸೊ ಸುರುಕೋಡೆ ಅಜ್ಜ ಸುರುಕು ಕೊರತಿ ನಡೆ ಕೈ ಮುಗಿಯೋಡು. ಶ್ರೀ ಕೊರತಿ ಗುಳಿಗ ದೇವಸ್ಥಾನ ಕೊರತಿಪಾರೆ ಕೊಮ್ಮಂಗಳ ಇದು ಮಾತ ನಿಕ್ಲಿಗ್ ಒಂಜೊಂಜಿ ಇಂಡಿವಿಜುವಲ್ ತೂಯಿನ ಹಿಡಿದ ಬೊಕ್ಕ ಒಂಜಿ ಶೋಕದ ಒಂಜಿ ಗೋಪ್ರೋ ಶಾಟ್ಸ್ ತೋಜವೆ ಗೈಸ್ ಮಾತ ತೂದು ಬಲಿ. ಸೊ ನಾನು ಅಜಿತ್ನ ಮೀಟ್ ಇನ್ನು 2012 ಅದ ಐದು ಇನ್ನೇಮ ಒಂದುಲ್ಲೆ ಏತ್ ವರ್ಷ ಮುಂಚೆನ 10 ವರ್ಷ ಏನು 9 ವರ್ಷ ಒಂದು ಬತ್ತು ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ಮೀಟ್. ಎಸ್ ಸೊ ನಿಖಿಲಲ್ಪ ಕೈ ಮುಗಿದು ಬಲ್ಲಿ ನಮ್ಮಲ್ಪ ಕೈ ಮುಗಿದವರಪ್ಪ. ಓಕೆ ಅಂಚು ರಂಜು ಅಭಿ ನಿಖಿಲ ಫುಲ್ ಫುಲ್ ಬರ್ತಾರೆ ನಿಮಗೆ ಮಾತಿರಲ್ಲ ಶಾರ್ಟ್ ಗೊತ್ತಿ. ಅಭಿಷೇಕ್ ಅಭಿಷೇಕ್ ರಂಜಿತ್ ರಂಜಿತ್ ಅಜಿತ್ ಮನೋಜ್ ಮನೋಜ್ ಒಂದು ಅಜ್ಜಿ ಇರು ಗೊತ್ತುಂಡ ಇರು ನನ್ನ ನನ್ನ. ಓಕೆ ನಿಖಿಲ್ ಮತ್ತೆ ವ್ಯಾಕ್ಸಿನ್ ಎತ್ತು ಗೊತ್ತುಂಡು ಬೇರೆ ಬೇನುಂಡು ಕೈ ಚೂರು ಇರೆ ಬೇನುಂಡ ಚೂರು ಇರಿಗುಂಡ ಫುಲ್ ಬೇನೆ ಅಬಿಗೆ ಚೂರುಂಡು. ಓಕೆ ಐನು ಕೈ ಕೋರ್ಪುಲೆ ಕತ್ತು ನೆಡ್ಡಿತ್ತನತ ಪರಿಯರೆ ನೆಡೇರು ಮತ್ತೆ ಸಬ್ಸ್ಕ್ರೈಬರ್ ನಮ್ಮ ಐಷಾ ಬಾಷ್ ರೆಡ್ಡಿ ಐಷಾ ಕ್ವಶನ್ ಅಣ್ಣ ಏನಲ್ಲ ಸಬ್ಸ್ಕ್ರೈಬ್ ಆಗಲಿ ಚಾನೆಲ್. ಆದಿ ಕೊರತಿ ಗುಳಿಗ ಕೊರಗಜ್ಜ ಅವು ಅಲ್ಪ ಬನ ತುಳುಟು ಬನ್ನಟ ಕನ್ನಡ ಅವು ಅಲ್ಪ ಬನ ಆದಿದ ಅಲ್ಪನೇ ಕಾರ್ಯಕ್ರಮ ನಡತು ಇಂತಂಡು ಐದುಕ್ಕ ಉಳ್ತ ಊರ್ದಾಕ್ಲು ಮತ್ತ ಕೂಡ್ದು ಐಕ ಆಪಣಂಚೆ ನಮ್ಮ ಖಂಡೇರು ಮತ್ತ ಸೇರ್ದು ಚಿಪ್ಪಾರ್ದಾಕ್ಲು ಕೊಮ್ಮಂಗಳದ ಪರಮೇಶ್ವರ ಶೆಟ್ಟು ಅರ್ನಪಲ್ಲೆ ಭಂಡಾರಿ ಶೆಟ್ರು ಅಂಚನೆ ರಘು ಚೂತರ ಅಕಲ್ ಮಾತ ಸೇರ್ದು ಮುಲ್ಪ ಒಂಜಿ ಕಮಿಟಿ ಮತ ಮಂತೇರು ಮಂತದ ಇತ್ತ ಮುಳು ಮತ ಬೋಡಾಯಿನ ಅದು ಕಟ್ಟೋಣ ಕೊರತಿ ಗುಳಿಗೆ ಒಂಜಿ ಕರಗು ತನಿಯಾದ ದೇವಸ್ಥಾನ ಒಂಜಿ ಆಪೆಕ್ ಒಂಜಿ ಆಫೀಸ್ ಆತಂಡು ಮುಳು ಸಂಕ್ರಾಂತಿ ವಿಶೇಷ ದಿನ ಇತ್ತಾರದಾನಿ ಪೂರ ಆಗೇಲು ಬಳಸ್ಯಾರ ಬರ್ಪೇರು ಐನ ಮುಲ್ಪ ತಯಾರು ಮಂತದ್ದು ಆ ಆದಿ ಸ್ಥಳ ಅವಳು ಮರ ಮಟ್ಟು ಮಂತ ಉಂಡತ್ತ ಅವಳು ಬಳಸುವರಿಗೆ ಬುಕ್ಕ ಮನಸ್ಸಿಗೆ ಮಂತ ಏರ್ಪಾಡು ಮುಲ್ಪ ಉಂಡು ಬುಕ್ಕ ಕೆಲದಕ್ಕಲ ಐಕ್ ಈ ದೈವಗಳಿಗೆ ವಿಶೇಷ ಅಂದ್ಕೊಂಡ್ರೆ ಮೂಜಿ ದೈವಗಳಿಗೆಲ್ಲ ವಾಟರ್ ಕೊಣತ್ತನ ಭಾರಿ ಸಂತೋಷ ಆಗ್ತದೆ ಆ ಗೌರ್ಮೆಂಟ್ ಓಲ್ಡ್ ಮಂಕ ಓಲ್ಡ್ ಮಂಕ ಒಂದು ಬೇತೆ ಬೇತೆ ಐನು ಮಂತ ಕೊಣತ್ತದ ಮೂಳು ಪ್ರಾರ್ಥನೆ ಮಂತದ ಅಕಲ ಇಷ್ಟಾರ್ಥ ಪೂರ ನೆರವೇರುಂಡು ಇದ್ದಾರ ಕೆಲವದಕ್ಕಲಿ ಕೊಮ್ಮಂಗಲಾಂಡ ದಾನ ಅದಾಯ್ತು ಅಂದು ಗೊಂತಿದ್ದಂತೆ ಬತ್ತೆರಂಡ ಅಕಲೇನು ಸಾಧಿ ದಪ್ಪ ಉಂಡು ಓಹೋ ಅಂಚಪುರ ಉಂಡು ಉಂಡು ಕೆಲವದಕ್ಕಲು ಸುತ್ತು ಸುತ್ತು ಅದು ಈ ಕ್ಷೇತ್ರ ಪೋಯರ್ನೆ ತೀರಂತೆ ಅಂದ ಅಂಚನಗ ಈ ಕೊರತಿ ಗುಳಿಗೆ ಕೊರಗಜ್ಜನ ನಂಬಡ ಸ್ಮರಣೆ ಅಂತಾನೆ ಅಕಲಿಗೆ ಕೂಡಲೇ ಸಾಧಿ ತಿಕ್ಕೊಂಡು ಇತ್ತ ಸೋಲಾರ್ ಕಂಪೆನಿ ಆತನ ಬಣ್ಣಾಗ ಇಡೀ ಮತ್ತ ಕಾರ್ಯಕ್ರಮಗಳು ಮತ್ತು ಮಾರ್ಗಗಳು ಮತ್ತ ಉಂಟು ಅಂಡ ಇಡೀ ದೂರ ದೂರದಕ್ಕಲು ಬರ್ಪೆ ಅಂಚನೆ ಆ ಹುಡುಗಿನೇ ಪನ್ಪೆ ಇತ್ತೆ ಮುಳು ದಾಲ ಕಾರ್ಯಕ್ರಮ ಇದ್ದಂಡಲ್ಲ ತಿಂಗಳ್ದು ಮುಳು ಬತ್ತನಾಕಲ್ನವೇ ಒಂಜಿ 25,000 ಕಾಣಿಕೆ ಬರು ಒಂದು ಇತ್ತ ಬಂಡನೆ ಹುಡುಗಿ ಬತ್ತನಾಕ್ಲಿ ಪಂಡ ಇಡೀ ಕಾಣಿಕೆ ಆಡಂದೆ ಬಾಬುಜಿ ಅಂಚಾದ ಅಂಚಾದ ಈ ಕ್ಷೇತ್ರ ಬಹಳ ಬೆಳಗಿನ ಈ ಮುಲ್ಪ ನಾಟಕ ಉಂಟು ಕಾರ್ಯಕ್ರಮಗಳು ಪೂರ ವರ್ಷ ಜಾತ್ರೆ ಮುರಳಿನಲ್ಲಿ ಕರಿಸರ್ತಿ ದುಂಬದಾರ್ತಿ ಅಂಚ ಮುಳ್ಳ ಆಪಣ ಬಾರಿ ಎಡ್ಡೆ ಜನ ಸೇರಿ ಮಾಂತ ಕ್ಷೇತ್ರ ಬರ್ಪಣ ಅಂದು ಮಧ್ಯರ್ಥ ಮಂಗಲ ಅಂತ ಇಂಚಿಡ್ದು ಕುರಿಯದ ಬೈಲು ಕುರುಡಬದವು ಆನೆಕಲ್ಲು ಮುಳೆ ಚಿಪ್ಪಾರು ಅಂಚನೆ ಬಾಯಾರು ಮುಳೆಂಚಿ ಲಾಲ್ಬಾಗ್ ಮುಳೆ ಬಡ್ಡೆಗ್ ಮಿಯಾಪದವು ಮಿಯಾಪದವು ಅಂಚಿ ಬೆಜ್ಜ ಅಂಚನೆ ಹೈವೇ ಮುಟ್ಟಲ ಇಡೀ ಪ್ರತೀತಿ ಉಂಟು ಪೂರ ಬರ್ಪೇರಿ ಅಂಚಾದ ಮಾಡ್ತಾರಲ್ಲ ನಮ್ಮಣ್ಣ ಈ ತ್ರಿಮೂರ್ತಿ ನಮ್ಮಣ್ಣ ನಂಗೆ ದಾಲ ತೊಂದರೆ ಇದ್ದಿ ಅವು ನಮ್ಮನ್ನ ಉತ್ತರ ಉತ್ತರ ಅಭಿವೃದ್ಧಿ ಮಂತದ ನಮ್ಮನ್ನ ರಕ್ಷಣೆ ಮಂತದ ಅಕ್ಲ ಕಾಪಣದ ದೈವಗಳು ಮಾತೆಲ್ಲ ಬಲೆ ಮಾತೆಲ್ಲ ಬಲೆ ಸರಿ okay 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 age is just a number ಅಂತ ಪನ್ಪುನೇಕೆ ಮೇನ್ ರೀಸನ್ ಅಂದ್ರೆ ನಮ್ಮ ಅವಳು ಅಜ್ಜ ಇದು ಊರು ಪೋಂದುಲೇರು ತುಲೆ ಫಾಲ್ಸ್ ತೂಯರೆ ಸಾದಿನ್ನು ನೀರಿಜ್ಜ ಛೇ ನಮ್ಮ ಕೊಮ್ಮಂಗಲ್ಲ ಫಾಲ್ಸ್ ಎರವತ್ತನು ನೀರಿಜ್ಜ ಅಂದ್ರೆ ಪೋಯಿ ನಮ್ಮ ಫಿರ ಛೇ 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 ಚೂರನ್ಲು ಪೊಂಚೂರು ಎದುರು ಛೇ ಬಾರಿ ಶೋಕ್ ನೀರಿತ್ತನು ಫುಲ್ ಮೆಲ್ಲ ಮೆಲ್ಲ ಪೈ ಪೈ ಛೇ ಅಂತಂದ ಮಂಟಮೆ ಅವರ ಮಂಟಮೆ ಪೋಯಿ ಏಡಿಯಾ ಓಲು ಏಡಿ ಸ್ಪಾಟೆಡ್ ಮೂಲೆ ಫುಲ್ ನೀರು ಫುಲ್ ತಣ್ಣೀರು ನೆಕ್ಸ್ಟ್ ಟೈಮ್ ಬಾ ನಿಶಿ ನೀನು ಸಹ ಯಾರು ನೀ ಬಾ ಯಾಕೆ ಕರ್ಕೊಂಡು ಹೋಗುದಿಲ್ಲ ಅಂದು ಪೆಣ್ಣುಗಳ ಸೆಟ್ ನಿಂಗ ಒಂಜಿ ಒಂದು ನಾಲ್ ಅಂಜಾಳೆ ಬಿಳಿ ನಿಂಗಳ ಫ್ರೆಂಡ್ಸೇ ಓಲು ತಿರ್ತುಂಡು ಫುಲ್ ತಿರ್ತು ನಿಂಗೆ ನಡಪೇರು ಬಂಗವು ಫಾಲ್ಸ್ ನೀರಿಜಿಂದ ಡಿಪ್ರೆಸ್ అయినట్లు ನೀರು ಓಲನ್ಲ ಬೋರ್ಡ್ ಒಂದು ಪಂಡದು ನಮ್ಮ ಮೂಲು ತೋಡು ಒಯ್ದ ಸೊ ಮೂಲೊಂಜಿ ತೋಟದೊಂಜಿ ನೀರಿತ್ತು ಮೂಲಾನ್ಲ ಜಪ್ಪಕಂದು ಪಂಡದು ನಮ್ಮ ನಿಕ್ಕಿ ನಿಶಿ ಬೊಕ್ಕ ಅಂಶ ಮುಲು ಉಂತಿತ್ತೀರಿ ಅಂಚ ಮೂಲೊಂಜಿ ಕಟ್ಟ ಕಟ್ಟ ಉಂಟು ಕಟ್ಟ ಕಟ್ಟದ ಹಿತ್ತು ನೀರುಂಡು ತೋಡು ಜಪ್ಪುನ ಆಟ ಮಾಮ ಬೇಡ ಚೊಡಿ ಅಂಕ್ ಸೈಡ್ ಜಪ್ಪೇರ ಹಾಕೊಂಡು ತೋಡು ಜತ್ತು ವರ್ಕ ಅಗಲ ಪೂಜಾರಿಗೆ ಅಗಲ ಅಲ್ಪ ನೀರಿಜ್ಜಂದಿನ ಡಿಸಪಾಯಿಂಟ್ ಅಣಿಗೆ ಮಂಡೆ ವಿಚ್ಚ ಅಣಿಗೆ ಗಾಯ್ಸ್ ಇದು ಮೂಲೆಂಗ್ಲ ನೀರಿಜ್ಜಿ ನೀನು ಬೇಜಾರದು ನನ್ನ ದಾದ ಅಂತಂದಿಲ್ಲ ಗೊತ್ತಿನಿ ಫಸ್ಟ್ ಅದು ಇನಿ ಬಯ್ಯ ನಮ್ಮ ದೂರ ಬೋಪನಿ ಅನಿಕಿ ಉಪ್ಪಳ ಬೀಚಿಗೆ ಬಂದಿಲ್ಲ yeah famous beach ಯಾನ ನಿಕ್ಕಿ ನಿಶಿ ಆಶಿ ಬೊಕ ನಮ್ಮ ಅಂಶು ಎಸ್ ವಾ ಸೂಪರ್ ಕ್ಲೀನ್ ಉಂಟದ ಬಾರಿ ಅಂಶುಂಡೆ ತಾತಿಕೀഞ്ഞೆ ಎಸ್ ಎಸ್ ನೀರಿಗೆ ಜಪ್ಪುಗ ಚಳಿ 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 ಕೋಲ್ಡ್ ಕೋಲ್ಡ್ ಉಂಟು ಮಾರೆ ಫ್ರಿಜ್ದ ನೀರು ಲೆಕೊಂಡು ಗೈಸ್ ಅಂಚು ಏ ಹೇ ಲೊಕೇಶನ್ ಇಂಚಿದ ಲೊಕೇಶನ್ ಶಿಫ್ಟ್ ಮಲ್ತ ಮೂರು ನೀರ್ದ ಫೋರ್ಸ್ ಜಾಸ್ತಿ ಉಂಡು ಅಂಶು ಸ್ವಿಮ್ಮಿಂಗ್ ಚಡ್ಡಿ ಹೋಗತ್ತ ಬಹುದು ಅಂಡಿಲಿ ಅಂಚು ಬ್ಯಾಕ್ ಸ್ವಿಮ್ಮಾ ಬ್ಯಾಕ್ ಸ್ವಿಮ್ಮಿಂಗಾ ಅಂಚು ಕೊಮ್ಮಂಗಲದ ವ್ಯೂ ಪಾಯಿಂಟ್ ನಮಕ್ ನೀರಿಜ್ಜಿಂದ ಪಂಡದ ನಮಕ್ ಮಂಡೆ ವೆಚ್ಚಾದ ದಾದ ಮಲ್ಪುನಂದು ಆಲೋಚನೆ ಒಂದು ರಿಟರ್ನ್ ಬನ್ನಾಗ ಪೊರ್ಲು ಕಟ್ಟಡು ಎಡ್ಡೆ ತೋಟದ ನೀರಿತ್ತು ನಂಚ ನಂಗೆ ಅಂಶುಗ್ಲ ಖುಷಿ ಅಂಡಿ ಅಂಚ ಬಾಲೆಗ್ಲ ಶೋಕು ಗೊಬ್ಬುಲಿಂ ಬಂದು ನಮ್ಮ ಮಾತ ಜತ್ತ ನೀರು ಶೋಕು ಗೊಬ್ಬಿಯ ನಮ್ಮ ಅಂಶುಲ ಶೋಕು ಚಂಡೆ ಅಂಗಿ ಚಡ್ಡಿ ಪೂರ ಚಂಡಿ ಕಂಪ್ಲೀಟ್ ಚಂಡಿ ಅಂಡಿ ಆಯ್ತು ಒಟ್ಟಿಗೇನೆ ಎಂಕ್ಲೇನು ಲಂಚಿಂಚಿ ಹೋಯ್ತು ಅಂತ ಪೂರ ಚಂಡಿ ಪೂರ ಮಲ್ತಿ ಶೋಕುಡಿ ಅಂತ ಅದು ಪುನಗ ನಮ್ಮ ಗೋಪುರ ಎಂತ ನಾವು ಪತ್ತೊಂಬೋದಿತ್ತು ಐಕದು ಅಂಡರ್ ವಾಟರ್ ವ್ಯೂಲ ತೂಕ ಅಂದ್ಕೊಂಡು ಗೋಪುರ ಪೊರ್ಲು ಐತ ಕೇಸ್ ಮಾತ ಪಾಡ್ದು under water views ಪೂರ ದೆತ್ತನ್ ಗೈಸ್ ಏಟೆ ಶೋಕ್ ಶೋಕ್ದ ವ್ಯೂಸ್ ಮಾತ ಬತ್ತದಂಡು ಕಲ್ಲು ಬೊಕ್ಕ ಒಂಜಿ ಎಡೇಟ್ ಒಂಜಿ ಮೀನು ಮಾತ ತೋಜಿ ನೈಟ್ ನಿಕ್ಲೆಗ್ ತೋಜುನ ಇಜ್ಜ ಪಂದ್ ಗೊತ್ತುಜಿ ಮಾತ್ರ ಅವ್ಲು ಒಂಥರ ಖುಷಿ ಇತ್ತು ಬೊಕ್ಕ ಈ ಸೈಡ್ ಮಾತ ಐನ ದೊಕ್ಕ ಪಿರ ಅಂಚೆ ಸೈಡ್ಗೆ ಪೋಯಿ ಪಂಡು ಐತ ಅಂಚೆ ಸೈಡ್ ಪೋತ ಅವ್ಲು ಎಡ್ಡೆ ಕ್ಲೀನ್ ಇತ್ತು ಫ್ರೆಶ್ ಆಗಿತ್ತು ಬೊಕ್ಕ ಒಂಚೂರು ಫ್ಲೋಲ ಜಾಸ್ತಿ ಇತ್ತು ಕುಲ್ನ ಕಡೆಗೆ ಜೋಕುಲ್ ಮತ್ತು ಅಡಿಗೆ ಕುಳ್ಳ ಸೀದಾ ಪರತನ ಪೋಪ್ಲೆಗೆ ಇತ್ತು ಭಾರಿ ಒಂಥರ ಖುಷಿ ಅಂಡ್ ಅಂಚನೆ ನಮ್ಮ ಅಲ್ಪನೆ ಡಿಸೈಡ್ ಮಲ್ತ ನಮ್ಮ ಬಯ್ಯನಾಗ ಕೊರ್ಲುಗು ನಮ್ಮ ಬೀಚಿಗೆ ಪೋದು ಅಲ್ಪ ಶೋಕ್ ಎಂಜಾಯ್ ಮಲ್ಪೋಡು ಬಂದು ಅಂಚನೆ ಪನ್ಲೆಕ್ಕನೆ ನಮ್ಮ ನೆಕ್ಸ್ಟ್ ಒಂದು ಮುಗಿಲೆಕ್ಕನೆ ರಪ್ಪ ಬೈಯಲ್ಲ ಹಾಕೊಂಡು ಸೀದಾ ನಮ್ಮ ಬೀಚಿಗೆ ಪೋತಾನೆ ಗೈಸ್ ಬೀಚಲ್ಲಿ ಎಡ್ಡೆ ಶೋಕ್ ಎಂಜಾಯ್ ಮಲ್ತದ ನಮ್ಮ ಭಾರಿ ಶೋಕಿತ್ತು ನೈನ್ ಮಾತು ತೂಲೆ ಗೈಸ್ ನಿಖಿಲ್ ಓಕೆ ನಮ್ಮ ಹೊಸ ಬ್ಲಾಗ್ ಮನ್ಪುಗ ನಿನ್ನೆ ಮಾತ್ರ ಕಂಟೆಂಟ್ ಮಸ್ತ್ ಎಲ್ಲಿ ಹಾಕೊಂಡು ಸೊ ನಮ್ಮ ನೆಟ್ ಕಂಟಿನ್ಯೂಷನ್ ಅಲ್ಪುಗ ನಿಶುಲ್ಲ ಮುಲು ನಮ್ಮ ಹಾಯ್ ನಮ್ಮ ಮುಲ್ಲ ನಿಕ್ಕಿಲ ಅಂಶುಲ ಹಾಯ್ ಎಸ್ ನಮ್ಮ ಬೀಚ್ ವ್ಯೂಗೆ ಬೈದ ಸೊ ನಮ್ಮೈತೆ ಬೀಚಿಗೆ ಹೋಗಂದಿಲ್ಲ ಯಾಕಂದ್ರೆ ನಮಕ್ ಅಲ್ಪ ನೀರಿಜ್ಜಂದು ಬಂದು ನಮಗೆ ಫ್ರಸ್ಟ್ರೇಟ್ ಆಂಡು ಹೈಡ್ದ ನಮ್ಮ ಬೀಚಿಗೆ ಬೀಚ್ ಸೇರ ಬೈದ ಅಂಶನೊಟ್ಟಿಗೆ ಬೀಚಿಗೆ ಗೊಬ್ಬೋಡು ನಮಗೆ ಎಂಗಲ ಇಲ್ಲು ಮಾತ ಕಟ್ಟುವ ಒಂದು ಪ್ಲ್ಯಾನ್ ಅಲ್ದ ಇಂಜಿನಿಯರ್లు ಉಳ್ಳೇರು ಸಿವಿಲ್ ಇಂಜಿನಿಯರ್ ಬೊಕದಾಲ ಮಿಸ್ಟಿಕ್ ಅಣ್ಣ ನೇರಿಯರ ಟೀಚರ್లు ಉಳ್ಳೇರು ಕಾಂಟ್ರಾಕ್ಟ್ ಮಿಸ್ ಅವ್ರು ಅನ್ಪುಗ J C bill ಉಂಟು ನಮ್ಮ J C bill ಮಾತ್ರ ಅಂತದ ನಮ್ಮ ರೊಕ್ಕದ ಕನ್ಸ್ಟ್ರಕ್ಷನ್ ನಮ್ಮ ಬೇರೆ ಅಂಶು ಓ ಅಂಶು ಎಂದೆ B C B ಉಂಡಲ್ಲಿ ನಾ ಪೋಯ್ಟಾಡ ಇದು ಪೊಯ್ಯಕೋರಪ್ಪ ಅವೇ ಪತ್ತನ ಕರೆಕ್ಟ್ ಟೈಮ್ ಮಾಡಿ ಗೈಸ್ ನಮಕ್ ಮೀನು ಮೀನು ಕೋರಿಯರು ಜೀವ ಎತ್ತನ ಬಲೆಟ್ ಪತ್ತನ ಮೀನೊಂದು ಯಾಕೆ ಜೀವಲ್ಲ ಉಂಡಿದ್ದೆ ಇತ್ತೆ ಫ್ರೆಶ್ ಬತ್ತನ ನಮ್ಮ ಅಂಬಿನ ಫ್ರೆಂಡ್ ನಿಕ್ಕಿನ ಫ್ರೆಂಡ್ ವಿನೀತ್ ಬಂಡದು ಆಯೇ ಪೋಯೆ ಗೈಸ್ ವ್ಲಾಗ್ ಉಂತುಜೆ ಅಂಚೂರು ಶೈ ನೇಚರ್ ಅಂಚ ಪತ್ತನೆ ಕೊಂಜಿ advantage and S ಅವನ ಕೈಲಿ ಐಡಿಯಾ ನಿಶಿ ನೋಡಾ ನಿಂಗೆ ಹಾಕೋಣ ಅಂಶು J C B B C B yo guys so guys ನಿಕ್ಲೇಪಲ ನಡಪುನಾಗ ನಿಕ್ಲು ನಡಪುನ ಪ್ರತಿ ಒಂಜಿ ಪಾದದ ಹೆಜ್ಜೆಲ ಐನ್ ನಿಕ್ಲು ಪಿರ ತಿರ್ಗದು ತೂನಾಗ ಆ ಒಂಜಿ ಹೆಜ್ಜೆಡೊಂಜಿ ಪ್ರೀತಿ ವಿಶ್ವಾಸ ಪನ್ಪುನ ಒಂಜಿ ಸಂಗತಿ ಏಪಲ ಉಪ್ಪೊಡು ಗೈಸ್. ದಾಯ ಪಂಡ ನಮ್ಮ ಆಕಾಶ ಏಪಲ ನಮ್ಮ ತರಿಡ್ದು ಮಿತ್ತು ಉಪ್ಪುನು ಅಂಚನೆ ಪೊಯ್ಯೆ ನಮ್ಮ ಏಪಲ ಕಾರಡ್ ತಿರ್ತು ತೂನ ಗೊಪ್ಪುನು ಸರಿ ಅತ್ತೆ. ಅಂಚನೆ ನಮ್ಮ ಆತ್ಮ ಪನ್ಪುನ ಆ ಉಲೈದೊಂಜಿ ಮನಃಶಾಂತಿ ಪನ್ಪುನ ನಮ್ಮ ಮನಸ್ದ ಉಲೈ ಉಪ್ಪುನು. ನಿಕ್ಲು ದೂರನೇ ಪೋಯ್ಲೆ ಗೈಸ್, ಜಗತ್ತದ ಒವ್ವೇ ಮೂಲೆಗೆ ಪೋಲೆ ನಿಕ್ಲು ನಿಕ್ಲ್ನ ಒಂಜಿ ಸ್ವಂತ ಕಿರಣ ನಿಕ್ಲೈನ್ ಪಸರವಡು ಐಟ್ ಉಪ್ಪುನ ಆ್ಯಕ್ಚುಯಲ್ ಲೈಫ್ ಗೊತ್ತಾಂಡಿ. ಬೊಕ ನಮ್ಮ ಏಪಲ ನಮ್ಮ ಸ್ವಂತನು ತೂವೊಡು ಗೈಸ್. ನಮ್ಮ ಬೇತೆಕ್ಲೆನ್ ತೂದು ನಮ್ಮ ಏಪಲ ಕೊರಗೆರೆ ಬಲ್ಲಿ ಆಯೆ ನೆಡ್ ತೆಟ್ಟಿಲ್ಲೆ ಆಯೆ ನೆಡ್ ಪೊಲ್ದುಲ್ಲೆ ಆಯಡೆ ನೆಡ್ ಹೆಚ್ಚ ಕಾಸುಂಡು ಗಾಯ್ಸ್. ನಿಕ್ಲೇನ್ ಉಪ್ಪುನೇನು ತೂದು ನಿಕ್ಲೆಡ್ದು ದಾದ ಪನ್ಪುನು ಇಜ್ಜನ್ನಕ್ಲು ನಿಕ್ಲೇನ್ ತೂದು ಕೊರಗುವೆರ್ ಗೈಸ್. ಐಡ್ದಾದ ನಮ್ಮ ಏಪಲ ನಮ್ಮಡ ದಾದ ಉಂಡು ಐನ್ ಕಂಪ್ಲೀಟ್ ಅದು ಸ್ಯಾಟಿಸ್ಫೈ ಆದುಪ್ಪೊಡು. ಬೊಕ ನಮ್ಮ ದಾದನೆ ಒಂಜಿ ದಾದ ಪನ್ಪುನ ಈಗ ಪ್ಲಾಸ್ಟಿಕ್ ವೇಸ್ಟ್ ಅವಡು ದಾದನೆ ಅವಡು ನಮ್ಮ ಸಮುದ್ರಕ್ಕೆ ಪಿರ ದಕ್ಕಂಡ ಅವು ಎಂಚ ಪಿರ ಬರ್ಪುಂಡ ಅಂಚನೆ ನಮ್ಮ ಏರೆಗಳ ಕರ್ಮ ಮಂತಂಡ ಅವು ಅಕ್ಲಿಗೆ ಹೊರಕ್ಕೆ ನಾಟುಣು ಅಂಡ ಅವು ಅಂಚನೆ ಪಿರ ನಮಗೆ ತಿರುಗಿದು ಬರ್ಪುಂಡು. ಐಕ್ ದಾದ ಪನ್ಪಿರು ಕರ್ಮ is A bitch. So ಏಪಲ ನೆನಪಿಲೆ ನಮ್ಮ ಪಿರೋರಿಗೆ ಎಡ್ಡೆ ಮಂತನ ನಮಕ್ ಅವು ಪತ್ತು ಪಾಲಾದ ನಮಕ್ ಎಡ್ಡೆ ಎತ್ತಿಕೊಂಡು ನಮ್ಮ ಫ್ಯೂಚರ್ಗೆ ಎಡ್ಡೆ ಎತ್ತಿಕೊಂಡು ನಮ್ಮನ್ನು ಎಡ್ಡೆ ವಯಸ್ಸಿನಕ್ಲಿಗೆ ಎಡ್ಡೆ ಎತ್ತಿಕೊಂಡು ಐಡ್ದದ್ದು ಏಪಲ ಲೋಕ ಸಮಸ್ತ ಸುಖಿನೋ ಭವಂತು. ನಮ್ಮ ನಿಕ್ಕಿ ಆಯನ ಕೆಲಸ ಶುರು ಮಲ್ತಿತ್ತೆ ಗೈಸ್. ಆಯ್ ನಮ್ಮ ಸಿವಿಲ್ ಇಂಜಿನಿಯರ್ ಬಂದು ಪ್ರೂವ್ ಮಲ್ತೆ ತಾಜ್ ಮಹಲ್ ಒಂಜಿ ಶೋಕಡೆ ಕಟ್ಟಿ ಯಾನ್ಲ ನಿಶೀಲ ಬೊಕ ಅಂಶುಲ ಪೊರ್ಲುಡು ಪೊಯ್ಯೆ ಮಾತ ಕೊರ್ದು ಆಗ ಚೂರು ಹೆಲ್ಪ್ ಅಂತ ಅಂಶುನ ಜೆ ಸಿ ಬಿಡ್ಲ ಮಸ್ತ್ ಕೆಲಸ ಅಂಡು ಸುಮಾರು ಪೊಯ್ಯೆ ಮಾತ ಕೋರ್ದು ಕೋರ್ದು ಪಾಡ್ಯ ಅಂಚೊಂಜಿ ಶೋಕದ ತಾಜ್ ಮಹಲ್ ಮಲ್ತ ತಾಜ್ ಮಹಲ್ ಮಲ್ತದೈತ ಬರೀಟೆ ನಮ್ಮ ಅಂಶುನೊಂಜಿ ಜೆ ಸಿ ಬಿನ್ ಕೊನದ ಉಂತಾಯ ಸೂಪರ್ ಇತ್ತು guys. One of the best evening ಇತ್ತು. ಖುಷಿ ಆಣಿಕ್ಲಿಕ್ಕೆ ಮಾತ. ಹಾಯ್ ಬಾಯಿ ಮುಟ್ಟಿ ಕಂಡ table tan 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 Nikki ಚಿಂಗ್ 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 ಟೇಬಲ್ ಕೈ ಮುಟ್ಟಂಡ. ಅಂಶುಗೆ ಎಂತ ಅಂಶು ಅಂಶುಗೆ എന്ത് വേണം? ಬಂದ പിന്നെ ಬೇಗನೆ ಕೈಗದಿಗ എന്ത് വേണം എന്ത് വേണം? ವರ್ಕ್ ಬರ್ನು വർക്ക് വരുന്നാ വരുന്നാ? ವರ್ಕ್ ಬರ್ದನು. ಎಸ್ ಗೈಸ್, ನಮ್ಮ ಆರ್ಡರ್ ಬಂತು ಐಟಮ್ ಪೂರ ಬೈದಿನಿ. ಪರೋಟ, ಚಿಕನ್ ಮಸಾಲ, ಕುಬ್ಬೂಸ್, Nikki special, Nishi special, Amshu special, my special. So ಮಾತ ತಿಂದು ಬಂದಪ್ಪ. ಓಕೆ ಗೈಸ್, ಸೊ ಇನ್ನಿತ ಬ್ಲಾಗ್ ಮೂಲೆ ಇಂಚ ವೈಂಡ್ ಅಪ್ ಮಂತೊಂದು ಲೈಕ್ ಸ್ಟಾಂಡ್ ಲೈಕ್ ಅಂಪ್ಲಿ ಶೇರ್ ಅಂಪ್ಲಿ ಸಬ್ಸ್ಕ್ರೈಬ್ ಅಂಪ್ಲಿ ಬತ್ತೆ ಬೆಲ್ ಐಕನ್ ಒತ್ತು ಬಾಡ್ಲಿ. ಬಾಯ್ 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 ಅಂಶು ಬಾಯ್ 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 ಚಿಲ್ಲಿಪ್ಪು bye. Busy eating. Bye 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 bye.